ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಎಂಜೆ ಡೆಕೋರ್ ಸಂತೆಕಟ್ಟೆ ಉಡುಪಿ. ಸ್ಪಂದನ ಟಿವಿಯ ಎಲ್ಲ ವೀಕ್ಷಕರಿಗೂ ನಮಸ್ಕಾರ. ಎಂಜೆ ಡೆಕೋರ್ಸ್ ಸಂತೆಕಟ್ಟೆ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ಪ್ರತಿ ಸಿಟಿಯಲ್ಲೂ, ಪ್ರತಿ ಸ್ಟ್ರೀಟಲ್ಲೂ, ಪ್ರತಿ ಫುಡ್ಡಲ್ಲೂ ಒಂದೊಂದು ಸ್ಪೆಷಲ್ ಇದ್ದೇ ಇರ್ತದೆ. ಅಂಥದ್ದೇ ಸ್ಪೆಷಲ್ ಫುಡ್ಡನ್ನು ಹುಡ್ಕೊಂಡು ನಾವು ಇವತ್ತು ಬಂದಿದ್ವಿ ಅಜ್ಜರಗಾಡು ಪುರಭವನದ ಹತ್ತಿರಕ್ಕೆ. ಓಕೆ, ಅಜ್ಜರಗಾಡು ಪುರಭವನದ ಹತ್ತಿರ ಏನು ಸ್ಪೆಷಲ್ ಫುಡ್ ಸಿಗುತ್ತೆ, ಆ ಫುಡ್ಡನ್ನು ಟೇಸ್ಟ್ ಮಾಡುವ. ನಿಮಗೆ ಈಗ ಹೇಳ್ತಾನೆ ಎಂತ ಸಿಗುತ್ತೆ ಎಂತ ಸಿಗಲ್ಲ ಅಂತ. ಓಕೆ, ಯಾಕೆ ತಡ ವೀಕ್ಷಕರೇ, ಬನ್ನಿ ಫಾಲೋ ಮೀ, ನನ್ನನ್ನು ಮತ್ತೆ ನೋಡುವ ಅಲ್ಲಿಯ ಫುಡ್ ಟೇಸ್ಟು ಸವಿದು. ಓಕೆ, ರೆಡಿ ಶಾ. ವೀಕ್ಷಕರೇ, ನಾವು ಇವಾಗ ಅಜ್ಜರಕಾಡು ಪಾರ್ಕ್ನ ಹತ್ತಿರ ಇರುವ ಒಂದು ಕ್ಯಾಂಟೀನ್, ಮೊಬೈಲ್ ಕ್ಯಾಂಟೀನ್ ಹತ್ರ ಇದ್ದೇವೆ. ನೋಡುವ, ನಿಮಗೆ ಕಾಣ್ತಾ ಇದೆ ಮೊಬೈಲ್ ಕ್ಯಾಂಟೀನ್. ಸೂಪರಾಗಿ ಏನಾದರೂ ಒಂದು ಸ್ಪೆಷಲ್ ತಿಂಡಿ ಮಾಡ್ತಾಯಿದ್ರೆ ಅವ್ರ ಹತ್ರವೇ ಕೇಳುವ, ಏನೆಲ್ಲ ಸ್ಪೆಷಲ್ ತಿಂಡಿ ಮಾಡ್ತಾರೆ, ಆ ತಿಂಡಿ ಹೇಗೆ ಮಾಡ್ತಾರೆ, ಎಷ್ಟು ವರ್ಷದಿಂದ ಇದ್ದಾರೆ ಅಂತ ಸ್ವಲ್ಪ ನಾವು ಸಹ ಟೇಸ್ಟ್ ಮಾಡಿ ನಿಮಗೆ ಆ ಟೇಸ್ಟನ್ನು ಹೇಗಿದೆ ಅಂತ ಹೇಳ್ತೀನಿ. ಬನ್ನಿ ವೀಕ್ಷಕರೇ, ನೋಡುವ. ಓಕೆ ವೀಕ್ಷಕರೇ, ನಾವು ಇವಾಗ ಅಜ್ಜರಕಾಡು ಪಾರ್ಕ್ ಅಂತ ಬಂದಾಗಿದೆ. ಕೇಳುವ, ಇಲ್ಲಿಯ ಕ್ಯಾಂಟೀನ್ನ ಮಾಲಕರಿದ್ದಾರೆ. ಈ ಕ್ಯಾಂಟೀನ್ನ ಹೆಸರು ಏನು, ಇಲ್ಲಿ ಏನೆಲ್ಲ ಸ್ಪೆಷಲ್ ಫುಡ್ ಸಿಗುತ್ತೆ, ಏನೆಲ್ಲ ಟೇಸ್ಟ್ ಮಾಡ್ಬೋದಂತ ಅವರ ಬಾಯಿಂದಲೇ ಕೇಳುವ. ಓಕೆ, ನಮಸ್ಕಾರ. ನಮಸ್ಕಾರ. ತಮ್ಮ ಹೆಸರು? ಸುಜಿತ್. ಓಕೆ, ಸುಜಿತ್. ಈ ಕ್ಯಾಂಟೀನ್ನ ಹೆಸರೇನು? ಅಜ್ಜರಕಾಡು ಫಾಸ್ಟ್ ಫುಡ್. ಅಜ್ಜರಕಾಡು ಫಾಸ್ಟ್ ಫುಡ್. ಓಕೆ, ನಿಮಗೆ ಕನ್ನಡ ತುಳು ಯಾವುದು ಕನ್ವರ್ಟ್ ಆಗಿದ್ದೀರಾ? ಕನ್ನಡ ತುಳು. ಈಗ ತುಳು ಮಾತಾಡೋದು, ಕನ್ನಡ? ತುಳು ಮಾತಾಡೋದು. ಓಕೆ, ಅವರ ಇಚ್ಛೆ ತುಳು ಮಾತಾಡೋ ಅಂತ. ಓಕೆ, ಸುಜಿತ್. ಸುಜಿತ್ ಪಲ್ಲೆ ಪಲ್ಲೆ. ಓಕೆ, ಇದು ಎಷ್ಟು ವರ್ಷದ నుంచి ಈ ಒಂದು ಕ್ಯಾಂಟೀನ್ ಬೇರೆ ಮಾಡ್ತಿಲ್ಲ? ನಾನೊಂದು 2-3 ವರ್ಷ ಇಂಚು ಮಾಡ್ತಂದಿಲ್ಲ. 2-3 ವರ್ಷ ಈ ಕ್ಯಾಂಟೀನ್ ಬಿಸ್ನೆಸ್ಗೆ ದಾಯ ಬತ್ತ ಇದು ಇರ್ತು ನನಗೆ ಒಂಜಿ ಮಾಡೆಲ್ ಹಾಕೋಲ್ಲ ತುಲೆ ಆ ಒಂಜಿ ಗಡ್ಡ ಪುರ ಬುರ್ದು ಏನೋ ಒಂಜಿ ಆವುಡು ಬಂದಿತ್ತಿರ್ತಾನೆ ಆ ಕಾಲೇಜ್ ಕಲ್ತದ ಶಾಲೆ ಕಲ್ತದ. ಅಂಡ್ ಈ ಕ್ಯಾಂಟೀನ್ ಮಲ್ಪೋಡು ಬಂದು ದಾಯಿಗಾರನ ತರಕ್ಕೆ ಬತ್ತನ ಬಂದು ಗೊತ್ತು ಕೇರ್ಗ ಅರ್ಡನೆ ಆ ದಾಯಿಗೆ ಈ ಕ್ಯಾಂಟೀನ್ ಮಲ್ತಿರ್ ಎಂಕ್ ಪಂಡ ಕಿನ್ನೀರ್ ದಿಂಚಿಲ್ಲ ಕುಕ್ಕಿಂಗ್ ಇಡ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತಾನೆ. ಅಂಚಸ್ರದ್ದು ಒಂದೇ ಫೀಲ್ಡಿಗೆ ಬರ್ತೀನಿ. ಓಕೆ, ಒಂದೇ ಫೀಲ್ಡ್ ಬರ್ತಾರೆ. ಇದು ಪಂಡ ದಾಲ ಪೂಯಿನೆಜ್ಜಿ ಬಗ್ಗೆ ಅಂದಲ್ಲ ಕಲ್ಪೋಡು ದಾಲ ಬೇದ್ದಲ ಮಲ್ಪೋಡು ಅಂಚೆಜ್ಜಿ ಈ ಕ್ಯಾಂಟೀನ್ ಫೀಲ್ಡ್ಗೆ ಬರ್ತದೆ. ಪೂರ ಮಲ್ತದ ಆದ ಬಕ ಇಡಿಯಾಗಿ ಬರ್ತೀನಿ. ಪೂರ ಮಲ್ತದ ಸೋತದು ಕಡೆಗೆ ಇಡಿಗೆ ಇದ್ದೀನಿ ಅಂಚ. ಓಕೆ, ಮುಲ್ಪ ಇರು ಸ್ಪೆಷಲ್ ತಿಂಡಿ ಈನ ಪೂರ ಮಲ್ಪೋದು ಸ್ಪೆಷಲ್ ಎಂಕಲ್ಲ ನೂಡಲ್ಸ್, ಎಗ್ ನೂಡಲ್ಸ್, ಚಿಕನ್ ನೂಡಲ್ಸ್, ಫ್ರೈಡ್ ರೈಸ್, ಎಗ್ ಫ್ರೈಡ್ ರೈಸ್, ಬೊಕ್ಕ ಕಬಾಬ್, ಬೊಕ್ಕ ಗೋಬಿ ಮಂಚೂರಿಯನ್ ಉಂಡು, ಎಗ್ ಬೋಂಡ್ ಉಂಡು, ಬಾಯ್ಲ್ಡ್ ಪೂರ. ಒಂಜಿ ದಿನಕ್ಕೊಂದು ಬೈಯಡ್ ಬೊಕ್ಕನ ಶಾಲ ಪಿನ ಹತ್ತು ಕಾಂಡೆ ದಾಲ ಬರ್ಪಾರ ಇಜ್ಜಿ ಬೈಯಾಗ 5 ಗಂಟೆ ಇರ್ದು ಬೊಕ್ಕ 5 ಗಂಟೆ ಇರ್ದು ಬೊಕ್ಕನೆ ಇರ್ 5 ಗಂಟೆ ಇರ್ ದುಂಬು ಆ ಕಾಂಡೆದ ಶೆಡ್ಯೂಲ್ ಇರ್ನ ಏನೇಪು ಮತ್ತೆ ಇಲ್ಲ ರೆಡಿ ಮತ್ತೆ ಮಲ್ಪೆರೆ ಗುಪ್ಕೊಂಡು ಆಯ್ತಾ ಪರ ಅನ್ನ ಪ್ರಿಪರೇಷನ್ ಅಂಚ. ಓಕೆ, ನೆಕ್ಸ್ಟ್ ಈಗ ನಿಖಲ್ ಎಷ್ಟು ಜನ ಉಳ್ಳಾರ ಮುಲ್ಪ? 3 ಜನ ಅಲ್ಲ, 3 ಜನ ಪೂರ ಒಂದೇ ಪೂರ ನಿಖಲ್ ರಿಲೇಷನ್ ಏನ ಹತ್ತು ಇರ ಫ್ರೆಂಡ್ಸ್? 3 ಜನ ರಿಲೇಷನ್. ಒಂದು ತೀರ್ ಒಂದು ಪ್ರಾಡಕ್ಟ್ ತೀರ್ ಮಲ್ಪು ನಂಚಿನ ಈನ ಪೂರ ಮಲ್ಪುವಾರ ಅವನಿಗೆ ಇಲ್ಲಡೆ ರೆಡಿ ಮಲ್ಪುವಾರ ಅದು ಇಡೆಗೆ ಬತ್ತದು ರೆಡಿ ಮಲ್ಪುವಾರ ಒಂದು ಬೇಕಾದ ಐಟಮ್ ಪೂರ ಇಲ್ಲಡೆ ಮಲ್ತೊಂಡು ಬರ್ತಾರೆ. ರೈಸ್ ನೂಡಲ್ಸ್ ಮತ್ತು ಬೈಪೊಂದು ಮೂಲ ಬರ್ತದೆ ಬಕ್ಕ ಬೆಚ್ಚ ಮಲ್ತಾರೆ ಕಷ್ಟ. ಎಂಚ ಈ ಜನಕೊಲೆಗೆ ಒಂಜಿ ಟೇಸ್ಟ್ ಉಪ್ಪು ಈ ಮುಲ್ಪ ಮಾತ ಉಡುಪಿ ಪನಿಬೊಕ್ಕ ನಮ್ಮ ಒಂಜಿ ಮಲ್ಲ ಹೋಟೆಲ್ ಅಂಚ ಪುರ ಪೋಪಿನಗಲ್ ಜಾಸ್ತಿ ಪಂದೇನು ಅದೇ ಪಂಡ ತಿಂಡಿಗೆ ನಮ್ಮ ಪ್ರಾಮುಖ್ಯತೆ ಹೆಚ್ಚು ಕೊರ್ಪ ನಮ್ಮ ಉಡುಪಿ ಸೈಡ್ದಾಗ ಅಂಚ ಇರ್ನಾಡೆಗೆ ಅಂಚ ಅವಿನ ಬುರ್ದ್ಲ ಇಡೆಗೆ ಪಾರ್ ಬರ್ಪೇರು ಖಂಡಿತ. ಅದೇ ಇಡೆಗೆ ಬರ್ಪೇರು ಮಸ್ತ್ ಜನ ಬರ್ಪೇರು. ಇಡೆ ಬತ್ತ ಈನ ಬಂದ್ಪೇರು ಆ ಪಂಡ ಎಂಕಲು ಬ್ಯಾತೆ ಫುಡ್ ಎಂಕಲೆಗೆ ಆತು ಲೈಕ್ ಆಯ್ಚಿ ಅಂಚ ಇಡೆಗೆ ಬರ್ಪೇರ ಅಂಚ ಮತ್ತೆ ಬಂದ್ಪೇರು ಕೆಲವು ಕಸ್ಟಮರ್ ಅಂಚ ಬಂದ್ಪೇರು. ಇರ್ನ ಮೂಲ ಒಂಜಿ ಸ್ಪೆಷಲ್ ತಿಂಡಿ ಬಂದು ಮತ್ತೆ ಪ್ರತಿ ಒಂಜಿ ಹೋಟೆಲ್ ಡಾವಡು ಪ್ರತಿ ಒಂಜಿ ಕ್ಯಾಂಟೀನ್ ಡಾವಡು ಒಂಜಿ ಸ್ಪೆಷಲ್ ತಿಂಡಿ ಬಂದು ಫೋಕಸ್ ಆದಿಪ್ಪುಂಡು. ಆ ಫೋಕಸ್ ತಿಂಡಿ ಇರ್ನ ಓ ಮೂಲ್ಪ ಕಬಾಬ್ ಪಂಡ ಕಬಾಬ್ಗೆ ದಾದೊಂಡ ಇಡ್ದಲ್ಲ ಸ್ಪೆಷಲ್ ಪಂಡ ಚಿಕನ್ ಕಬಾಬ್ ಮಾತ್ರ ಮಸ್ತ್ ಫೇಮಸ್. ಹಾಂ ಐಕದಲ್ಲ ಪಂಡ ಒಂಜಿ ಗೊತ್ತಾನ ಒಂಜಿ ಫ್ರೀ ದಾಲ ಕೊರ್ಪಾರ ಇತ್ತು ಏತ್ ದಿನ ಏತ್ ಪಂಡ ಒಂಜಿ ಕಬಾಬ್ 50 ರೂಪಾಯಿ 100 ರೂಪಾಯಿ ತಿಂಗಳಿಗೆ ರೀಸನೇಬಲ್ ಉಂಟು. 18 ರೂಪಾಯಿ ಅಂಕಲ್ಲ ಒಂಜಿ ಪೀಸ್ಗೆ 18 ರೂಪಾಯಿ. ಅಪ್ಪಣ ಬಾಕಿ ತಿಕ್ಕು ನಲ್ತಿರ್ದು ಮೂಲ ಒಂಚೂರು ಕಮ್ಮಿ ಬಂದು ಅದೇ ಅದೇ ಪಿರಗ್ಲು ಗೊತ್ತುಜ್ಜಿ ಆ ಜನಕುಲೆ ಗೊತ್ತು ಗೊತ್ತುಂಟು. ಅದೇ ಟೈಮಿಂಗ್
ಟೈಮಿಂಗ್ ಪಂಡರ್ ಇತ್ತೆ ಬೈಯಡ್ ಬೊಕ್ಕನೆ ಚಾಲ ಪಿನ್ ಬಂದು ಓಕೆ ಈ ಸಂಡೇ ಪೂರ ಮುಲ್ಪ ಪಾರ್ಕಡ್ ಜನಕುಲು ಜಾಸ್ತಿ ಬರ್ಪೇರು ಮಸ್ತ್ ಜನ ಬರ್ಪೇರು ಅಂಡ್ ಸಂಡೇ ಓಪನ್ ದೀಪ ಇಜ್ಜಿ ಸಂಡೇ ನಮ್ಮ ಬರ್ಪಿಜ ಅವು ಇದಾಯಕ ಇದೇ ಮಾಡ್ತಲೆ ಇತ್ತೆ ವೀಕ್ ಡೇಸ್ ಜನಕುಲು ಅಂತ ಕಮ್ಮಿ ಬರ್ಪೀನಿ ಈ ಸಂಡೇ ಫ್ಯಾಮಿಲಿ ದಕಲು ಪೂರ ರಜೆ ಬತ್ತೊಂದು ಇಡೀಗ ಬರ್ಪೇರೆ ಖಂಡಿತವಾದ್ಲ ಈ ಸಂಡೇನ ಯೂಸ್ ದೈ ಮತ್ತು ಸಂಡೇ ಯೂಸ್ ಮಾಡ್ತಾರೆ ನಂಕಲ ಫ್ಯಾಮಿಲಿ ಉಂಡತ್ತ ನಮ್ಮಕ್ಲ ಹೋಡತ್ತ ಇದೆ ಎಂಚೆನಿ ಅಂಚೆ ಪಂಡ ನಂಕಲ ಒಂಚೂರು ಜಾಲಿ ಓಡು ಸಂಡೇ ಒಂಜಿ ರೆಸ್ಟ್ ವಾರ ಇಡೀ ಬೆನ್ಪುನು ಸಂಡೇ ಒಂಜಿ ರೆಸ್ಟ್ ಸೂಪರ್ ಮೆರ್ನಾಲ್ ಐಡಿ ತೊಲೆ ಅದೇ ಪಂಡ ಪ್ರತಿ ನಮ್ಮ ಈ ಒಂದು ಜೀವನನೇ ಬನ್ಪಿನಿ ನಮ್ಮ ಬಿಸಿ ಜೀವನ ಅಂಚನೆ మీరు ಪ್ರತಿ ನಿತ್ಯ ಬೆನ್ಪೇರು ಸಂಡೇ ಒಂಜಿ ಫ್ರೀ ಆದುಪ್ಪೇರು ತನ್ನನೇ ಒಂಜಿ ಬುಡೆದಿ ತನ್ನನೇ ಒಂಜಿ ಜೋಕುಲು ಜೋಕುಜಿ ಆತಜ ಓಕೆ ಜೋಕುಲು ಆತಜ್ಗೆ ನನ್ನ ದುಂಬಗು ಆಪ್ ಓಕೆ ಅರ್ನಲ್ಲ ಒಂಜಿ ಜೀವನ ಸೂಪರ್ ಉಪ್ಪಡ್ ಓಕೆ ಇದು ಜನಕುಲಿ ಪನ್ಪೇರಿತ್ತೆ ಕಾಸು ಇತ್ತೆ ಪೂರ ಈ ಪೇಟಿಎಂ ಗೂಗಲ್ ಪೇ ಸಮಥಿಂಗ್ ಪೂರ ಉಂಡು ಅವಲ ಎರಡ ಉಂಡು ಪೇಟಿಎಂ ಗೂಗಲ್ ಪೇ ಪೂರಲ ಉಂಡು ದಾಲ ಟೆನ್ಷನ್ ಆಯ್ತು ಜನಕುಲು ಬತ್ತಂಡ ಪೂರ ಅರೇಂಜ್ಮೆಂಟ್ ಉಂಡು ಇರೆಗ್ ಇತ್ತ ಮುಲ್ಪ ಇತ್ತ ನಮ್ಮ ಉಡುಪಿ ಪರಿಸರ ಜನಕುಲು ಎಂಚ ಇರೆಗ್ ಇರ್ನ ಮಿತ್ತೊಂಜಿ ಟ್ರಸ್ಟ್ ದೀದ್ ಬರ್ಪೇರು ಇರ್ನ ಫುಡ್ ಮಿತ್ತು ಫುಡ್ ಎಡ್ಡೆ ಹಾಪಣ ಪನ್ಪೇರು ಮಾತಾಗಿಲ್ಲ ಅಂದು ಬೇತಲ್ ಪರ್ ಕಂಪೇರ್ ಮಾಡ್ತಾ ನಮ್ಮ ಲೈಕ್ ಉಂಡು ಅಂತ ಇತ್ತು ಒಂಜಿ ಎಂಕೊಂಜಿತ್ತು ಒಂಜಿ 15 ಪ್ಲೇಟ್ 20 ಪ್ಲೇಟ್ ಪಾರ್ಸೆಲ್ ಬೋಡು ಅಂಚದಲ್ಲಿ ಇರಿನ ವ್ಯವಸ್ಥೆ ಉಂಡ ಇಮಿಡಿಯೇಟ್ಲಿ ಪಂಡ ಕೊರ್ಪಾರ ಅತಿ ಈ ರೇಟ್ ಹೋಮ್ ಡೆಲಿವರಿ ದಾಲ ಮಲ್ಪುವಾರ ಹೋಮ್ ಡೆಲಿವರಿ ಮತ್ತೆ ಕಾಲೇಜಿ ಕಾಲ್ ಮಲ್ತು ಪನ್ಪೇರು ಅಂಚೆ ಆರ್ಡ್ರ್ ನಂಬರ್ ಅದಾಗ ಎಂಕ ಬೇಗಡೆ ಎಕ್ಸ್ಟ್ರಾ ಮಲ್ದುಪ್ಪ ಓಕೆ ವೀಕ್ಷಕರೇ ತುಲೆ ಆರು ಪರೊಂದುಲ್ಲಿರು 15 ಪ್ಲೇಟ್ ಆವಡು 20 ಪ್ಲೇಟ್ ಆವಡು ಅತ್ತನ 5 ಪ್ಲೇಟ್ ಆವಡು ಆರು ಹೋಮ್ ಡೆಲಿವರಿ ಮಲ್ಪುಜರಿಗೆ ಆಂಡ ಕಾಂಟ್ಯಾಕ್ಟ್ ನಂಬರ್ ಅರ್ನ ಎಂಕಲ್ ನಿಕಲ ಸ್ಕ್ರೋಲ್ಡ್ ಒಂಜಿ ಪಾಡುವ ಐಟ್ ತೂಲೆ ನಿಕಲೆ ಅರ್ಜೆಂಟ್ ಕಾಂಟ್ಯಾಕ್ಟ್ ಇತ್ತಂಡ ಅರೆಗೆ ಕಾಲೆ ಒಂಜಿ ಫೋನ್ ಮಲ್ಪಲೆ ಅದೇ ಬೋರ್ಡ್ ಮುಟ್ಟನ ಮುಟ್ಟವನ ವ್ಯವಸ್ಥೆ ನಮ್ಮೊಂಜಿ ಪಾತ್ರ ಬಂತೀರಿ ವೀಕ್ಷಕರೇ ಅಪನ ತುಯ್ಯರು ಇತ್ತೆ ತೂಕ ಆರು ಫುಡ್ಡು ಈ ನಮ್ಮ ಮಲ್ಪೇರು ಆ ಒಂಜಿ ಟೇಸ್ಟ್ ತೂಕ ಅದೇ ಪಂಡ ಎಂಕಲ್ ಟೇಸ್ಟ್ ತೂಯಿ ಬೊಕ್ಕ ಅವು ನಿಕಲೆ ಗೊತ್ತಾಗ್ತೀನಿ ಅದೇ ಅಂಚ ಜಸ್ಟ್ ನಾವು ಒಂಜಿ ಟೇಸ್ಟ್ ತೂಕ ಎಂಚಾಪ್ ಬಂದು ಬೊಕ್ಕ ಏನು ಪನ್ಪೆ ಅಜ್ಜರ ಕಾಡ್ದ ಆ ಫುಡ್ಡು ಆ ಒಂಜಿ ಕ್ಯಾಂಟೀನ್ ಅಜ್ಜರ ಕಾಡು ಕ್ಯಾಂಟೀನ್ದ ಫುಡ್ ಎಂಚ ಆಪುಂಡು ಆ ಒಂಜಿ ಟೇಸ್ಟ್ ಎಲ್ಲ ಪಂಡು ನಿಕಲೆ ಇತ್ತೆ ಪನ್ಪೆ ಬಲೆ ಓಕೆ ವೀಕ್ಷಕರೇ ಆ ಕಬಾಬ್ ಪಂಡನೆ ಬಾಯ್ಡ್ ನೀರು ಬರ್ಪುಣತೆ ಎಂಕ್ಲ ಬರ್ಪುಣ ಅಂಚೆನೆ ಓಕೆ ದಾಯ ತಡ ಮಲ್ಪುಣ ಬಲಿ ತಿನ್ಕ ನಮ್ಮ ರಡ್ಡತ್ತು ನಾಲ್ ಆರು ನಮ್ಮನೆ ಜನ ಬಂದಿರ ಅದು ಭಾರಿ ಖುಷಿ ಆಯ್ತಂದ್ರೆ ನಂಗೊಂದು 4 5 ಕೊರುವೇರು ತಿನ್ಕ ಯಾನ್ ಟೇಸ್ಟುದು ನಿಕಲೆ ಪನ್ಪೆ ಬಲೆ ಪೊಯ್ ಉಂದಿನ ಮತ್ತೊಂದು ಇರುತ್ತೆ ಒಂದು ನೂಡಲ್ಸ್ ಅವು ಎಗ್ ನೂಡಲ್ಸ್ ಇತ್ತೆ ಪಂಡ ಇದಕ್ಕೆ ವೆಜಿಟೇರಿಯನ್ ಬರ್ತಂದ ವೆಜಿಟೇರಿಯನ್ ಪೂರ ಮುಲ್ಪ ಕಮ್ಮಿ ಅಂಚ ನಾನ್ ವೆಜ್ ಜಾಸ್ತಿ ದೇ ಪಂಡ ವೆಜ್ ತಗಲು ಬತ್ತಂಡ ತಿನೇರಲ್ಲ ದೇ ಪಂಡ ಬನ್ನಲೆ ಒಂಜಿ ಅತ್ತೆ ಬನ್ನಲೆಲ್ಲ ಒಂಜಿ ನಾನ್ ವೆಜ್ ತೂದಾಗಲ್ಲ ಸೇರು ನಮ್ಮ ಮಲ್ಪನೆ ಕಮ್ಮಿ ಇರ್ನ ಮೂಲೆ ಗುರ್ದು ಬೇತೆ ಹೋಲ್ಲ ಇರ್ನ ಕ್ಯಾಂಟೀನ್ ಉಂಡ ಮತ್ತೆ ಇನ್ನೊಂದು ಪಾರ್ಟ್ನರ್ ಉಳ್ಳೆ ಅಂಬಲ್ಪಾಡಿ ಉಂಡು ಅಂಬಲ್ಪಾಡಿ ಹೈವೇ ತಾಂತಿಕುಳ್ಳೆ ಮಲ್ಪಡೆ ಅವು ಹೋಟೆಲ್ ಲೆಕ್ಕನೆ ಉಂಟು ಹಾಸ್ಪಿಟ್ಲ್ ಅವಲ್ಲ ಅವು ಅಂಗಡಿ ಹೋಟೆಲ್ ನಮ್ಮ ಕಾರ್ನೆಟ್ ಸರ್ಕಲ್ ಫುಡ್ಡು ಈರೆ ಮಲ್ತು ಕೊರ್ಪಿನ ಅಡೆಗೆ ಅಂದ ಪೂರ ಒಟ್ಟಿಗೆ ರೆಡಿ ಆಪಿ ನಿಂಕನ ಒಟ್ಟಿಗೆ ಇಲ್ಲ ಸೇಮ್ ಟೇಸ್ಟ್ ಪೂರ ಸೇಮ್ ಟೇಸ್ಟ್ ಒಡೆ ಬೋಂಡಲ್ಲ ಅವಲಿ ಜೀಡ್ಲ ಮೂಲು ಜೀಡ್ಲ ಮಲ್ಪೆ ಬೋಂಡಲ್ಲ ಅವೇ ಟೇಸ್ಟ್ ಒಡೆ ಬೋಂಡಲ್ಲ ಒಂಜೇ ಕೈಗುಣ ಅನ್ಪೇರು ಅದೇ
ಓಕೆ ವೀಕ್ಷಕರೇ, ಅಜ್ಜರ ಕಾಡು ಕ್ಯಾಂಟೀನ್ ಬತ್ತ ಅಲ್ತ ಸ್ಪೆಷಲ್ ಪಂಡೇರು ಕಬಾಬ್ ತುಲೆ ಸೂಪರ್ ಆದೊಂದು ತೂಕ ಸೂಪರ್ ಟೇಸ್ಟ್ ಬಂದು ಬರೋದು ಸುಜಿತೇರ್ನ ಕ್ಯಾಂಟೀನ್ ಅದನ್ನ ಒಂದು ಕೈಗುಣ ಬಂದು ಬರೋದು ಸೂಪರ್ ಆದನು. ವೀಕ್ಷಕರೇ, ನಿಖಲು ಖಂಡಿತವಾಗಲ್ಲ ಇಡೇ ಅಜ್ಜರ ಕಾಡು ಪಾರ್ಕ್ ಬರ್ತಾರೆ ಅಲ್ಪ ಬರೀಟು ಸುಜಿತೇರ್ನ ಕ್ಯಾಂಟೀನ್ ಅಜ್ಜರ ಕಾಡು ಕ್ಯಾಂಟೀನ್ ಆ ಕೆಂಪು ಕಲರ್ದ ಒಂದು ಗಾಡಿ ಖಂಡಿತ ನಿಖಲು ಗೊತ್ತಾಗ್ತದೆ. ಬಟ್ ಅವರು ಒಂದು ಕಬಾಬ್ ಮಾತ್ರ ನಿಖಲು ಖಂಡಿತ ತಿನ್ನೋಡು ವೀಕ್ಷಕರೇ. ಒಕ್ಕ ಯಾರು ತಿಂದೆ ಸೂಪರ್ ಟೇಸ್ಟ್ ನಿಖಲು ದಾಲ ನಿಖಲು ಹೊರತದ ಆವಂದು ದಾಲ ಹೆಲ್ತ್ಗೆ ದಾಲ ಹಾಳ ಆವಂದು ಖಂಡಿತ ಆರು ಎಡ್ಡೆ ಒಂಜಿ ಫುಡ್ ಮೇಕಪ್ ಅಂತ ಬರೋದು ಜನಕ್ಕೂ ಪಂಡ ಈ ಬಯ್ಯದ ಫುಡ್ ಪಂಡ ಮಸ್ತ್ ಲೈಕ್ ಮಾಡ್ತೀವಿ ಜನಕ್ಕೆ ಪಂಡ ಜನಗಳಿಗೆ ಇಲ್ಲ ಪೋನ ಅವಡು ಈ ಜೋಕಲಿಗೆ ಅವಡು ಒಂದು ಪಸಂಬೋಪಿನ ಕೂಡ ಅಭ್ಯಾಸ ಒಂದು ಬೇಟರ್ ಅಂಚ ಇಲ್ಲ ಪೋನಾಗ ಬೊಕ್ಕ ಮುಟ್ಟ ಬರಟೆ ಈ ಪಾರ್ಕ್ ಇಪ್ಪನೇ ಡ್ರಸ್ ಪೂರಕ ವಾಕಿಂಗ್ ಮಲ್ಪೇರು ಒಂದು 10 ರೌಂಡ್ ಬರ್ಪೇರು ಅಂಚಿಲ್ಲ ಪೋನ ಸಾಕಂಡ ಒಂದು ಪ್ಲೇಟ 2 ಪ್ಲೇಟ ಇಲ್ಲ ತಂಪೇರು ಅಂಚ ಪ್ರತಿ ಇಡೆ ಬರ್ತದೆ ಓಕೆ ಬೊಕ್ಕ ಮೇಲ್ ಮಾಡ್ತಾನೆ ಫುಡ್ ಆಯ್ತಾ ಈ ಕಡೆ ಫುಡ್ ದೇವನ ಆದ ಸ್ಮೆಲ್ ಅದು ಪರಿಮಳ ಬಂದೇ ಬರುತ್ತೆ ಇಡೀ ಉಡುಪಿಗ್ಲ ಹಾಕು ಅಂಚೆ ಉಡುಪಿದ ಜನಕ್ಕೂ ನಮ್ಮ ಈ ಪಾರ್ಕ್ ಬರಕ್ಕೆ ಮುಂಚೆ ಅದು ಪಾರ್ಕ್ ಊರಾಗ ಒಂದ್ಪೇಟೆ ಅಂಚೆ ನಿಖಲು ಖಂಡಿತವಾಗಲ್ಲ ಇಡೆಗೆ ಪಲ್ಲೆ ಮೂರ್ತ ಟೇಸ್ಟ್ ನೋಡಿ ಎಂಜಾಯ್ ಮಲ್ಪಿ. ಓಕೆ ವೀಕ್ಷಕರೇ ನಮಸ್ಕಾರ. ನಮ್ಮ ಇತ್ತೆ ಅರ್ನ ಫುಡ್ನು ಟೇಸ್ಟ್ ಮಾಡ್ತಾ ಇತ್ತೆ ನಮ್ಮೊಟ್ಟು ಒಂಜಿ ಆಟೋದಾರ ಅದಿಪ್ಪೋಡು ಮೋಸ್ಟ್ ದೇಪನ ಡ್ರೆಸ್ ಕೊಡ್ತು ನಾ ಹಂಚ್ತೋದು ಕೆನ್ಗ ಆಟೋ ಮುಲ್ತ ಫುಡ್ ಹೆಂಚು ಹಾಕೊಂಡು ಏತ್ ಸಮಯದ ಒಂಜಿ ಬರ್ಪೇರು ತಿನ್ನೊಂದು ಉಲ್ಲೇರು ಬಂದು ಕೆನ್ಗ. ಓಕೆ ಸರ್ ನಮಸ್ತೆ. ನಮಸ್ತೆ. ಇರ್ನ ಪುದಾರ ಫೈಜಲ್ ಬಂದು. ಓಕೆ ಇದು ಏತ್ ಸಮಯದ ಒಂಚಿ ಇಡಗೆ ಮೇರ್ನ ಈ ಕ್ಯಾಂಟೀನ್ ಬರೋದು ಆಜು ವರ್ಷದಿಂಚಿ ಬರೋದಿಲ್ಲ ರಿಕ್ಷಾ ಪಾಡ್ತು ಇರ ರಿಕ್ಷಾ ಮೂಲೆಪ್ಪನೆ ಅತ್ತೆ ಎನ್ನ ಉಡುಪಿ ಬನ್ನಂಜು ಸ್ಟ್ಯಾಂಡ್ ಬೈಯಾಗ ಡೈಲಿ ಹೊತ್ತು ತಿನ್ನು ಬನ್ನಂಜು ಸ್ಟ್ಯಾಂಡ್ ಇರ್ದಿರು ಇಡೀ ಮುಟ್ಟ ಬರ್ಪಾರ ಖಾಲಿ ನಮ್ಮ ಮೇರ್ನ ಒಂಜಿ ಫುಡ್ ತಿನ್ನಿಯಾರೆ ಹೆಂಚ ಮೇರ್ನ ಆಜು ವರ್ಷ ತಿನ್ನೊಂದಿಲ್ಲ ಎಡ್ಡೆ ಟೇಸ್ಟ್ ಹಾಪುಂಡು ಕಬಾಬ್ ಮೂಲ್ ತಿಕ್ಕನ್ಲಕ್ಕ ಒಲ್ಲ ತಿಕ್ಕು ಜಾತ್ ಎಡ್ಡೆ ಹಾಪು ಸ್ಪೆಷಲ್ ಕಬಾಬ್ ಫ್ರೈಡ್ ರೈಸ್ ಎಡ್ಡೆ ಹಾಪು ಆ ಲೆಕ್ಕೋಡ ಪಂಡ ಇರೊಂಜಿ ಫ್ಯಾಮಿಲಿ ಇರ್ನ ಜೋಕಲ್ ಇಜ್ಜಿ ಮದುವೆ ಆತನ ಮದುವೆ ಆಗ್ತದೆ. ಓಕೆ ನಾನು ಆವಾಡು ಇರ್ನೈತೆ ಫ್ಯಾಮಿಲಿ ಇಂಟೈರ್ ಫ್ಯಾಮಿಲಿ ಇರಲ್ಲ ಅಕಲೆಕ್ಲ ಮುಲ್ತುರ್ದು ಇರ್ ಪಾರ್ಸೆಲ್ ಬತ್ತ ಮತ್ತೆ ಇಲ್ಲ ಕಬಾಬ್ ಪರ ಬಸ ಮತ್ತೆ ಓಕೆ ಪಾರ್ಸೆಲ್ ಬರ ಎಡ್ಡ ಹಾಪು ಇಲ್ಲಡ್ಲ ಎಡ್ಡ ಅಂಚೆ ಇರಡಿ ಬರ್ಪಾರ ಸರ್ ಅದೇ. ಓಕೆ ವೀಕ್ಷಕರೇ ತುಯರತ ಮುಲ್ತ ನಮ್ಮ ಪುರವನದಲ್ಪನ ಕ್ಯಾಂಟೀನ್ ಸುಜಿತೇರ್ನ ಕ್ಯಾಂಟೀನ್ ಭಾರಿ ಶೋಕದ ಇತ್ತ ನಮ್ಮ ಪ್ರತ್ಯಕ್ಷ ದರ್ಶಿ ಅದು ಉಲ್ಲೇರು ರಿಕ್ಷದಾರ ಆರ್ಲ ಪಂಡೀರು ಭಾರಿ ಶೋಕ ಕಬಾಬು ಭಾರಿ ಸೂಪರ್ ಪಂಡೀರು ಅಂಚ ನಿಖಲ್ಲ ವರ ಈ ಒಂಜಿ ಕ್ಯಾಂಟೀನ್ಗೆ ಬಲೆ ಮೂತ ಒಂಜಿ ಫುಡ್ನು ಟೇಸ್ಟ್ ಮಲ್ಪಲೆ ಎಂಚ ಆಪುಡು ಪಂದು ಬೊಕ್ಕ ನಿಖಲ್ ಎಂಕಲ್ಟ ಪನ್ನೆ. ಓಕೆ ವೀಕ್ಷಕರೇ, ಕಾರ್ಯಕ್ರಮವನ್ನು ಮುಗಿಪುನ ಪೊರ್ತು ಅಜ್ಜರ ಕಾಡದ ಬಯಟುಪ್ಪುನ ಕ್ಯಾಂಟೀನ್ ಭಾರಿ ಫೇಮಸ್ ಪಂದೆ ಪನೋಲಿ ಆ ಒಂಜಿ ಕಬಾಬ್ ಕೊರಿಯರ್ ಭಾರಿ ಶೋಕಿತ್ತು ಅಂಚನೆ ನಮ್ಮ ಈ ಇನಿತ ಕಾರ್ಯಕ್ರಮವನ್ನು ಖಂಡಿತವಾದಗ್ಲ ಇತ್ತೆ ಮುಗಿಪಾಗ ನಮ್ಮ ಮುಗಿಪಾವನು ಇಂಚನೆ ಮುಗಿಪಾವುಜ ದೇಪಂಡ ಅರೆಗೆ ನಮ್ಮ ಒಂಜಿ ಎಲ್ಲೆ ಸ್ಮರಣೆಗೆ ಕೊರ್ದು ಮುಗಿಪುಗ ಪಂದು ನಮ್ಮ ಒಂಜಿ ಭಾವನೆ. ಓಕೆ ಇತ್ತೆ ಸುಜಿತೆರಿಗೆ ಓಕೆ ಮಸ್ತ್ ಖುಷಿ ಆ್ಯಂಡ್ ಇರ್ನ ಕ್ಯಾಂಟೀನ್ ನನ್ನ ದುಂಬೋಗ್ಲ ನೆತ್ತಿಡ್ಲ ಮಿತ್ತು ಉತ್ತರೋತ್ತರ ಅಭಿವೃದ್ಧಿ ವಾಡು ಆ ದೇವರನ ಆಶೀರ್ವಾದ ಇರೆಗೆ ಖಂಡಿತ ಯಾಪಕಲ ಉಂಡು ಅರೆಗೊಂಜಿ ಮೊಮೆಂಟು ಇತ್ತುಕೊರ್ಕ. ಶೀತಲ್ ಮೀಡಿಯಾದ ಪ್ರವರ್ತಕರ ಏನಂಚಿನ ಸಂದೇಶ್ ಕಡಪಾಡಿ ಮೇರು ಅರೆಗೊಂಜಿ ಮೊಮೆಂಟು ಕೊರೊಂದುಲ್ಲೇರು. ಓಕೆ ಇಂಚಿನೇ ಅರ್ನ ಫಾಸ್ಟ್ ಫುಡ್ ನನ್ನ ದುಂಬೋಗ್ಲ ಎಡ್ಡೆ ಆವಡು ಜನಕುಲು ಸೂಪರ್ ಇರ್ನ ಕಬಾಬ್ ಆವಡು ಇನ್ನು ಫ್ರೈಡ್ ರೈಸ್ ಆವಡು ನೂಡಲ್ಸ್ ಆವಡು ಗೋಬಿ ಆವಡು ಸೂಪರ್ ಪಪ್ಪಾಡು ಚೂತಾರೆ ಇರ್ ಕಟ್ಟ ಕಡೆ ಎನ್ನ ಒಂಜಿ ಪ್ರಶ್ನೆ ಆದವಂಡ ಇತ್ತ ಪ್ರತಿ ಎಂಕ್ಲು ಪ್ರೋಗ್ರಾಮು ಪೋಪ ಪ್ರತಿ ಒಂಜಿ ಫಾಸ್ಟ್ ಫುಡ್ ಆವಡು ಹೋಟೆಲ್ ಆವಡು ತಿನ್ಪ. ಓಕೆ ಈ ಸ್ಪಂದನ ಟಿವಿಡ್ ತೂದು ಇಡೆಗೆ ಬರ್ಪೇರು ತೂತನ ಇರ್ನ ಒಂಜಿ ಕ್ಯಾಂಟೀನ್ ಸ್ಪಂದನ ಟಿವಿಡ್ ಬೈದುಂಡಿಯೇ ಅವೆನ್ ತೂದು ಎಂಕ್ಲು ಇಡೆ ಬರ್ತೀನಿ ಪಂದು ಪಂಡೇಡ ಆಕಲಿಗೆ ಒಂಜಿ ಕಬಾಬ್ ಅಂಡ್ಲ ಫ್ರೀ ಕೊರ್ಪಾರ ಕೊರ್ಕ ಅದೇ ಒಂದು ಪಾತಿರ್ತಲ್ಲ. ವೀಕ್ಷಕರೇ ಖಂಡಿತವಾದ್ಲ ನಿಖಲ್ ಇಡೆ ಬರೋಡೆ ಆ ಒಂಜಿ ಕಬಾಬ್ ಅಂಡ್ಲ ನಿಖಲ್ ಸ್ಪಂದನ ಟಿವಿ ತೂದು ಎಂಕಲ್ ಬರ್ತೀನಿ ಪಂಡಾಡ ಅರ್ನ ಬಾಯಿಡೆ ಪಂಡ ಒಂಜಿ ಫ್ರೀ ಕೊರ್ಪೇರು ಕೊಟ್ಟು ಅಪ್ಪಂಡ ತಾಯಿ ನಿಖಲ್ ಅದು ಕುಲಂತರು ಅಕ್ಕೊಂದು ಬಲೆ ಬೊಕ್ಕ ತೂಕ ನಮ್ಮ. ಓಕೆ ಬಾಯ್, ಥ್ಯಾಂಕ್ ಯು. ಸಂತೆಕಟ್ಟೆ ಮುಕ್ಕು ಅರ್ಪಣೆ ಮಲ್ಪನ ಸ್ಪಂದನ ಗಲ್ಲಿ ಮುಗಿಪೋನ ಕೊಡ್ತು. ವೀಕ್ಷಕರೇ ಭಾರಿ ಶೋ ಕೊಡ್ತು ಯಾರು ಮುಲ್ತ ಟೇಸ್ಟ್ ಅವಾರ್ಡು ಅತ್ತನೆ ಕ್ವಾಲಿಟಿ ಅವಾರ್ಡು ಕ್ವಾಂಟಿಟಿ ಅವಾರ್ಡು ಸೂಪರ್
ಸೂಪರ್ ಉಂಡು ಅಂಚಿನೇ ನಿಖಲು ಖಂಡಿತವಾದ ಟೇಸ್ಟ್ಲ ಕ್ವಾಂಟಿಟಿಲ ಸೂಪರ್ ಆದಿಪ್ಪುನು ಎಂಕಲ್ ಈ ಒಂಜಿ ಕಾರ್ಯಕ್ರಮನು ಮುಗಿಪವನ ಹೊತ್ತು ಆಂಡ್ ಓಕೆ ಖಂಡಿತವಾದ ಮುಗಿಪವನ ಯಾನು ನಿಖಲ ರಾಕೇಶ್ ಕಟ್ಪಾಡಿ ಬಾಯ್ ಬಾಯ್ ಟೇಕ್ ಕೇರ್ ಸಿ ಯು ಬಾಯ್. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಎಂಜೆ ಡೆಕೋರ್ ಸಂತೆಕಟ್ಟೆ ಉಡುಪಿ.